ಆತ್ಮೀಯ ಸ್ಪಂದನ ವಾಹಿನಿಯ ವೀಕ್ಷಕರೇ, ಕಲಾವಿದ ಸರಣಿ ಕಾರ್ಯಕ್ರಮದ ನೂತನ ಸಂಚಿಕೆಗೆ ಆತ್ಮೀಯವಾದಂತಹ ಸ್ವಾಗತ. ಈ ಒಂದು ಕಾರ್ಯಕ್ರಮದಲ್ಲಿ ಅನೇಕ ರೀತಿಯ ಕಲಾವಿದರನ್ನು ನಾವು ಪರಿಚಯ ಮಾಡಿಕೊಳ್ತಾ ಇದ್ವಿ. ಅವರ ಪ್ರತಿಭೆಗಳನ್ನು ಈ ಕಾರ್ಯಕ್ರಮದ ಮೂಲಕ ಜನರಿಗೆ ಪರಿಚಯಿಸುವಂತಹ ಕಾರ್ಯಕ್ರಮ ಇದು. ಇವತ್ತಿನ ದಿನ ನಮ್ಮ ಜೊತೆ ಇರುವಂತಹವರು ದೇವರ ಸೇವೆಯನ್ನ ಮಾಡ್ತಾ ನಿರಂತರವಾಗಿ ಗಾನ ಸೇವೆಯ ಮೂಲಕ ಒಂದಷ್ಟು ಶಿಷ್ಯ ವೃಂದವನ್ನು ಗಳಿಸಿಕೊಂಡಿರುವಂತಹ ಉಡುಪಿ ಜಿಲ್ಲೆಯ ಪ್ರಸಿದ್ಧ ಸುಬ್ರಹ್ಮಣ್ಯ ಕ್ಷೇತ್ರಗಳಲ್ಲಿ ಒಂದಾದಂತಹ ಸೂಡಾ ಸುಬ್ರಹ್ಮಣ್ಯ ಕ್ಷೇತ್ರದ ವಟಾರದಲ್ಲೇ ಹುಟ್ಟಿ ಬೆಳೆದಂತಹ ಅದ್ಭುತ ಕಲಾವಿದ ಶ್ರೀಯುತ ಸುನಿಲ್ ದೇವಾಡಿಗ ಅವರನ್ನ ಆತ್ಮೀಯ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತಾ ಇದ್ದೇನೆ.
ಆತ್ಮೀಯರೇ, ನಾದಸ್ವರ, ಸ್ಯಾಕ್ಸಫೋನ್, ಇದೇ ರೀತಿಯಾಗಿ ಅನೇಕ ನಾದವಾದ್ಯಗಳಿವೆ. ಇವೆಲ್ಲವನ್ನು ಕೂಡ ಬಹಳಷ್ಟು ಜನ ನುಡಿಸ್ತಾರೆ. ಆದರೆ ಅದರಲ್ಲಿ ಪರಿಣತಿಯನ್ನು ಪಡೆದವರು ಮತ್ತು ಆ ಮೂಲಕವಾಗಿ ಅದೆಷ್ಟೋ ಜನಪ್ರೀತಿಯನ್ನು ಪಡೆದು ಒಂದಷ್ಟು ಅಭಿಮಾನಿ ಬಳಗವನ್ನು ಪಡೆದು ಜೊತೆಗೆ ಅತ್ಯಂತ ಸರಳತೆಯಿಂದ ಮತ್ತು ತನ್ನ ಅದ್ಭುತವಾದಂಥ ವ್ಯಕ್ತಿತ್ವದಿಂದ ಎಲ್ಲರಿಗೂ ಕೂಡ ಮಿತ್ರರಂತೆ ಇದ್ದುಕೊಂಡು ಅನೇಕ ಶಿಷ್ಯರನ್ನು ಹೊಂದುವವರಲ್ಲಿ ಕೆಲವು ವ್ಯಕ್ತಿಗಳು ಮಾತ್ರ ನಮಗೆ ಕಾಣಸಿಗ್ತಾರೆ. ಅಂಥವರಲ್ಲಿ ಒಬ್ಬರು ಶ್ರೀಯುತ ಸುನಿಲ್ ದೇವಾಡಿಗ ಅವ್ರನ್ನ ಮತ್ತೊಮ್ಮೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ಕೊಳ್ತಾ ಇದ್ದೇನೆ. ಸುನೀಲ್ ಅಣ್ಣ ಡೈರೆಕ್ಟ್ ಆದ ನಮ್ಮ ದಾಯಪಂಡ ದೇವರನ್ನ ಚಾಕರಿ ಪಂಡ ಒಂಜಿ ಮಲ್ಲ ಭಾಗ್ಯ ಸೌಭಾಗ್ಯ ಕಷ್ಟ ಮಾತ ಪುಣ ದಯಪಂಡ ದೇವರನ್ನ ಪಡಿಯರಿತ ನುಪ್ಪು ಮಾತ್ರ ನಂಗೆ ನೈವೇದ್ಯ ಮಾತ್ರ ಆ ನೈವೇದ್ಯ ಒಂಜಿ ಆತು ಕುಟುಂಬ ಬಲಿ ಒಂದು ಪುಣ ಅಂಚಾದಿ ದೇವಸ್ಥಾನದ ತಂತ್ರಿ ಮೇಲ್ಶಾಂತಿ ಕೀಳ್ಶಾಂತಿ ಪಾಟಾಳಿ ಪದಾರ್ಥಿ ಅಡಿಪದಲಿಪು ಛತ್ರ ಚಾಮರ ದೀವಟಿಗೆ ಹಿಲಾಲು ಐದು ಬೊಕ್ಕ ಪಂಚದೀವಟಿಗೆ ಬಿರುದು ಬಾವಲಿ ಇದು ಮಾತ ದೇವಸ್ಥಾನದ ಜಾತ್ರೆ ಒಂಜಿ ಏಪಲ ಬೋಡಾಯಿ ನಾವು ನೆಕ್ಕಂದೆ ಒಂಜೊಂಜಿ ಜನಕ್ಕಲೇನು ಒಂಜೊಂಜಿ ಕುಟುಂಬ ಒಪ್ಪುಂಡು ಜಾತಿ ಬಾರ್ಲು ಒಪ್ಪುಂಡು ಬೇತಲ ಒಪ್ಪುಂಡು ಅಣ್ಣ ದೇವೇರ್ನ ಜಾತ್ರೋತ್ಸವ ನಿತ್ಯಡ ಆಡು ದೋಲು ಗಂಟೆ ಹಿಡಿದು ಬರ್ತನ ದೇವೇರ್ನ ತಿಮಿಲೆ ಉಡುಕೆ ಚೆಂಡೆ ಸುತ್ತೊಂದು ನಿಕ್ ಮಾತಲ್ಲ ಪಟಾಮಪ್ಪಡು ನಿಕ್ ಮಾತಾಗಲ ಒಂಜಿ ವರ್ಗ ಉಂಡು ಅಕಲೆ ನಮ್ಮ ಎಡ್ಡೆ ಬುದರಡ್ಲಿಪ್ಪೇರು ಸಮಾಜ ದೇವಾಡಿಗೆ ದೇವರೇ ನಲಿಪಾವನಾಗ್ಲಿ ಭಾರಿ ಒಂಜಿ ಅದ್ಭುತವಾಯಿ ನಂಜಿನ ಪುದರು ಅಂಚಿನ ಒಂಜಿ ವರ್ಗಡಿತ್ತದೆ ಇನಿಕ್ಕಲ ದೇವರನ್ನ ಚಾಕ್ರಿನ ಬಿಡಂತೆ ನಿರಂತರವಾದ ಆ ಒಂಜಿ ಸೇವೆ ಅಂತಂದು ಪುನಃ ಈರು ನಿತೆಂಕಲ ಕಲಾವಿದದೊಂದು ಅತಿಥಿ ಭಾರಿ ಖುಷಿಯ ಒಂದೊಂದು ಅಂಚಾನೆ ಇರ್ದವ್ರೆ ದೇವಾಡಿಗೆ ಸಮಾಜಕ್ಕೆ ಇದಾದ ಬಂಡ ಕೆಲವರು ಪನ್ಪೇರು ರಕ್ತಗತ ಅಂತ ಪನ್ಪೇರು ಪಂಡ ಕೇಂದ್ರದು ಒಂಜಿ ಆತ ವಿದ್ಯಲು ಪಂಡ ನಾದ ಬಾರಿಸಾವನ ಅಪ್ಪಡು ಮಾತಾಡ ಹೆಚ್ಚಾದ ಇಲ್ಲಡೆ ಚಾಕ್ರಿ ಮಲ್ತೊಂದು ಇತ್ತನಕ್ಲೆ ಇಂಚ ಮಾಡಿ ಇಲ್ಲಡೆ ಇತ್ತನ ಜೋಕುಲೆ ಕಲ್ಪಹರ ಎಂದಿಜ್ಜಿ ಅವ ಕಲೆಗೆ ಬರಪುನು ಅಂಡ నేను ಬುಡ್ದು ಈರು ನಾದಸ್ವರ ಬಕೈ ಸ್ಯಾಕ್ಸಫೋನ್ ದಂಚಿ ಎಂಚ ಇರೋಂಜಿ ಮನಸ್ಸು ಮಲ್ತಾರೆ ಇರಂದು ಹೆಂಗೆ ಪನ್ನಗ ಅನ್ನ ಫ್ಯಾಮಿಲಿ ಪಪ್ಪ ಅಮ್ಮ ದಾಲ ನೆತ್ತ ಬಗ್ಗೆ ಇಜ್ಜೆ ಮಾಮ ಆರು ವಾದ್ಯ ಮತ ಪೋಂದಿತ್ತೇರು ಓಕೆ ಆರು ಚಾಕ್ರಿ ಮತ ಮಲ್ತೊಂದಿತ್ತೇರು ಆರ್ನ ಒಟ್ಟಿಗೂ ಶಾಲೆ ಹಿಡ್ಪೋನಾಗ ಇಂಚಕ್ಕೆ ಚುಚೂರು ಬೊಟ್ಟರೆ ಮತ್ತೆ ಒಂಚೂರು ಒಂದು ಪಂಡೈತೆ ಆರು ನೇಮಗ್ ಪೋಂದಿತ್ತರ ಅದು ಜಾತ್ರೆ ನೇಮಗುಲು ಪೋಂತಿ ನೇಮಗ ಅವ ಸಮ್ಮೇಳ ಇತ್ತನ ತಾಸ ಇತ್ತನ ತಾಸೆ ಸಮ್ಮೇಳ ರಡ್ಡಲ ತಾಸೆ ಸಮ್ಮೇಳ ರಡ್ಡಲ ಪೋಂತಿ ಈ ಸಮ್ಮೇಳ ಒಟ್ಟು ಅಂತಾರೆ ರಡ್ಡಲ ಒಟ್ಟು ಅದಾಗ ಸ್ಟಾರ್ಟ್ ಇಡ್ಬೇಕ ಅವೇ ಬೋದು ಲಾಸ್ಟ್ಗೆ SLC ನಾನು ಬಾಂಬೆ ಪೋದು ಬಾಂಬೆ ಇರ್ಬೋರ ರಜೆಟ್ ರಜೆಟ್ ಪೋತೀನಿ ಐಡ್ಬೊಕ್ಕ ಮೇರು ಸೀಸನ್ ಗಾನಗ ಫೋನ್ ಮಲ್ಪುನು ಈ ರಜೆಟ್ ಇಂಚನೆ ಪೋತಾರ ದಾಲೆ ಬೇಲೆದ ಉದ್ದೇಶದಲ್ಲ ಪೋತಾರ ಬೇಲೆತ್ತು ಯಾನು ರಜೆಟ್ಟಿ ಪೋದಿತ್ತೇನೆ ಸಂಬಂಧ ಅಲ್ಪ ಉಂತುಕಂದು ಪಪ್ಪ ಅಮ್ಮ ಮತ್ತೆ ಬಾಂಬೆ ಹಿಡಿತ ನಾನು ಅಲ್ಪ ಒಂಥರಾಗ ಸೀಸನ್ ಗಾನಗ ಫೋನ್ ಮಾಡ್ಬಿಟ್ಟು ಜನ ಒಂಜಿ 2-3 ವರ್ಷ ಸೀಸನ್ ಪೋಪಿನ್ ಬರ್ಪಿನ್ ಲಾಸ್ಟ್ ಮುಲ್ಪನೆ ಸಟ್ಲೆ
ಕಲಾವಿದ ಸರಣಿ ಕಾರ್ಯಕ್ರಮ ಮುಂದುವರಿತೆ ಸಣ್ಣ ವಿರಾಮದ ಬಳಿಕ.
ವೀಕ್ಷಕರೇ, ವಿರಾಮದ ಬಳಿಕ ಮತ್ತೆ ಕಲಾವಿದ ಸರಣಿ ಕಾರ್ಯಕ್ರಮದ ನೂತನ ಸಂಚಿಕೆಗೆ ಆತ್ಮೀಯವಾದಂತಹ ಸ್ವಾಗತ. ನಮ್ಮ ಜೊತೆ ಇದ್ದಾರೆ ಸೂಡದ ಸುನಿಲ್ ದೇವಾಡಿಗ, ನಾದಸ್ವರ ಸ್ಯಾಕ್ಸಫೋನ್ ಕಲಾವಿದರು. ಇನ್ನು ತನ್ನ ಹುಟ್ಟಿನಿಂದಲೇ ಬಂದಿರುವಂತಹ ಸೂಡ ಸುಬ್ರಹ್ಮಣ್ಯ ಸನ್ನಿಧಿಯ ಪದಾರ್ಥಿ ಚಾಕರಿಯನ್ನು ಮಾಡ್ತಾ ಹಲವಾರು ಸಾಂಪ್ರದಾಯಿಕ ವಾದ್ಯಗಳನ್ನು ನುಡಿಸುವಲ್ಲಿ ಪರಿಣಿತಿಯನ್ನು ಹೊಂದುತ್ತಾ ಒಂದಷ್ಟು ಶಿಷ್ಯ ವೃಂದವನ್ನು ಪಡೆಯುತ್ತಾ ಅನೇಕ ಕಾರ್ಯಕ್ರಮಗಳನ್ನು ನೀಡಿರುವ ಹೆಮ್ಮೆಯ ಕಲಾವಿದ ಸುನಿಲ್ ದೇವಾಡಿಗ ಸೂಡ ಅವರನ್ನು ಮತ್ತೊಮ್ಮೆ ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಳಿ.
ಪಂಡ ಹೆಚ್ಚಾದ ದಾನೆ ಪಂಡ ಉಂಡ ಸಂಕ್ರಾಂತಿ ಕೊಡಿಯೇರು ನಾವು ಪುಣ್ಣಮೆ ಕೊಡಿಯೇರು ನಾವು ಇಂಚಿನ ಅಲ್ಪ ಮತ್ತೆ ಓರೋರ ಹೆಚ್ಚಿಗೆ ಅಮ್ಮಿ ಅದು ಒಟ್ಟೊಟ್ಟಿಗೆ ಜಾತ್ರೆ ಬತ್ತೊಂದು ಉಪ್ಪುಂಡು ಕೆಲವರಿಗೆ ಅಂಚಿನ ಸಂದರ್ಭ ಬಾ ಜಾಸ್ತಿ ದಿಕ್ಕು ಬೋಡನ ಜನ ಬೋಡ ಇದು ಮಾಮು ಸೂಡ ದೇವಸ್ಥಾನವನ್ನ ಚಾಕ್ರಿ ಬಂತು ಸೂಡ ದೇವಸ್ಥಾನ ಆರು ಇಂಚಿನ ಪೂರ ಬಾರ್ಸ ಹೊಂದಿತ್ತೀರಿ ಪಂಡ ನಿಕ್ಲಿಕ್ಕೆ ದೇವಸ್ಥಾನ ಚಾಕ್ರಿ ಮಲ್ಪುನಾಕ್ಲಿ ಸೂಡ ದೇವಸ್ಥಾನ ಹೂ ಮತ ನಿಕ್ಲಿ ಉಂಡು ಪಂಡ ತಿಮಿಲೆ ಉಡುಕೆ ದೋಲ್ ಗಂಟೆ ಇಂಚದಾದ ಉಂಡು ಅವೇ ನಾಗಸರ ಸಟ್ಟದ ವಾದ್ಯ ಸಟ್ಟದ ಪೂರಲ್ಲ ಉಂಡು ಓಕೆ ಬೊಕ್ಕ ಒಂದು ಪಟಾವು ದೋಲ್ ಗಂಟೆ ತಿಮಿಲೆ ಅಡಿಪು ತಿಮ್ಮಿಲ ಅಲ್ಪ ದುಂಬೋಲ ಇತ್ತು ಯಾಂಕ್ ತೆರಿಬೇಕ ಪಟ ಮಾತ್ರ ತಂತ್ರ ಸುತ್ತಗನ ಅಂದ ಬೊಕ್ಕ ಅಡಿಪದ ಅಲಿಪದಾವ ಚಾಕ್ರಿ ಅಂದ ಅಡಿಪದ ಐತೆ ಜೀಟಿಗೆ ಬರೋ ಬತ್ತನಾಗ್ಲಿ ಬೇತೇನೆ ಇತ್ತೇವೆ ಜೀಟಿಗೆ ಅಂಜನ ಮಸ್ತ್ ಬೇಲೆ ಬೇಲೆ ಮಸ್ತ್ ಪಂಡ ಜಾತ್ರೆ ಅವರು ಶುರುವಾದ ಮುಗಿನ ಮಟ್ಟ ಪುರುಷ ನಿಗ್ಲಿಲ್ಲ ನಾತ್ ಜನ ಇತ್ತಾರ ನಿಕ್ ಬೋಡೇನಾಥ ಮಾತ ಇಚ್ಚಪ್ಪ ಅಲ್ಪ ಇರಿಗಿತ್ತೆ ಇರೇ ಜಾತ್ರೆ ಎಲ್ಲಿ ಒಪ್ಪನದ ನೆನಪು ಎಂಚೊಂಡಿರಿ ಎಂಚೈತನ ಅಪಗದ ಜಾತ್ರೆ ಇರೇ ಸೂಡಾನಾಗ ಪಂಡ ಸೂಡ ಪಂಡ ಬಾರಿ ಸುಬ್ರಹ್ಮಣ್ಯ ದೇವರನ್ನ ಬಾರಿ ಕಾರಣಿಕದ ಜಾಗ ಒಲ್ಪದಾಗ್ಲಿ ಷಷ್ಟಿಗೆ ಬರ್ಬೇಕು ಇರೇ ಎಲ್ಲಿ ಒಪ್ಪನ ಜಾತ್ರೆಗೆ ಇರದಲ್ಲ ವಾದ್ಯದೊಟ್ಟಿಗೆ ಉಂತುನದಲ್ಲ ನೆನಪುಂಡೇರಿ ಅದಕ್ಕೆ ಅವೇ ಪೋಂದಿತ್ತೆ ಸಾಧಾರಣ ಏನ ಒಂದು 4ನೇ ಕ್ಲಾಸ್ ಉಪ್ಪನಾಗನೆ ಮಾಮ ಶಾಲೆ ಹಿಡ್ದಲ್ಲ ಬತ್ತಲ್ಲ ತುಂಬ ಹೊಂದಿತ್ತೀರಿ ಜನಜ್ಜಿ ಮಿಡ್ಲ್ ಕ್ಲಾಸ್ ಹಿಡ್ದು ಹೆಜ್ಜಿನ ಅಂಚ ಹೊಂದಿತ್ತೆ ಈತನಿ ಇರ್ನ ಮಾಮಗೂ ಸೂಡ ದೇವಸ್ಥಾನ ಮಾತ್ರನ ಅಥವಾ ಬೇತೆ ದೇವಸ್ಥಾನದಲ್ಲ ಜಾತ್ರೆ ಉಂಡು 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 ಪಿಲ್ಲಾರ್ಖಾನ ದೇವಸ್ಥಾನ ಬೊಕ್ಕ ಕೈರ ಬೆಟ್ಟುಡು ಬೊಕ್ಕ ಪಳ್ಳಿಡು ಕೆಲವು ದೇವಸ್ಥಾನ ಅಂಚದ ಅಲ್ಪ ಮಾತಲ್ಲ ಈ ವಾದ್ಯ ಸುತ್ತಿಗೆ ಮತ್ತೆ ಬಾಕಿದ ಬೇಲೆಗಳು ವಾದ್ಯಗೆ ಮಾತ್ರ ಬರೋದು ಪಂಡ ಹೆಚ್ಚಿನಾಗ್ಲಿ ಎಪ್ಪುನು ವಾದ್ಯಗೆ ಆ ಊರದಾಗ್ಲಿ ಚಾಕ್ರಿದಾಗ್ಲಿ ಅಲ್ಪ 2 ಗಂಟೆ ಜನ ಇಜ್ಜಿ ವಾದ್ಯಗಂದಾನ ಬೇರೆ ಈ ಜಾತ್ರೆ ಎದ್ದು ದಿನ ತಗೊಂಡಿತ್ತನಲ್ವಾ ಸೂಡಾಡ್ ಟೋಟಲ್ ಒಂದು 16 ದಿನ ತಗೊಂಡು 16 ದಿನದ ಜಾತ್ರೆ 16 ದಿನ ಎಲ್ಲ ನಿಕ್ಲೆ ಪುರ್ಸೋದಿ ಜನ ಅದೇ ಈತನೇ ತಾನೆ ಅಲ್ಪ ಐತೆ ಈ ದೋಲ್ ಗಂಟೆ ಸುತ್ತ ಹೊಡೆ ಪಟ ಮಾಡು ನೆತ್ತ ಬಗೆದಲ್ಲ ಇರು ನೆನಪುಂಡ ಪಟಮಂಡ ತಂತ್ರ ಸುತ್ತ ಬುತ್ನ ಪಟಮನ ಮಾತ ಇರು ಬರ್ಸವಂತಾರ ದಯಪಂಡ ಈ ತಂತ್ರ ಸುತ್ತುಡು ಬಾರಿ ಮಲ್ಲ ಕಷ್ಟದ ಬಂಡ ಈ ಪಟಮದ ಕೊಡ್ತೇನೆ ದಯಪಂಡ ವೆಂಚ ತಂತ್ರ ತೂಗುರು ಅವೇ ನಮ್ಮನೆ ಬಲಿಗಲ್ಗಾನಾಗ ಆ ಮೂಲೆಗಾನಾಗ ನಡುಕಾನಾಗ ಕ್ಷೇತ್ರಬಾಲಗಾನಾಗ ಕ್ಷೇತ್ರಬಲ ನಡುವನ್ನ ಗೈತ ಪೆಟ್ಟೆ ಬೇತೆ ಕಡೆ ತನ ಗಾಂಡಿದ ಸುತ್ತುಗಾನಾಗ ಬೇತೆ ಅಂದು ಪೂರ ಬೇತೆ ಬೇತೆ ಇತ್ತನೆ ಒಂಚೂರು ಕಷ್ಟ ಈ ದೋಲ್ ಗಂಟೆ ತೊಟ್ಟಿಗೆ ತಿಮಿಲೆ ಪೋಪುನಲ್ಲ ಕಷ್ಟನೇ ಅಂಚಾದ ಒಂಜಿ ನಿಜವಾದ ಐತನೇ ಒಂಜಿ ಕಟ್ಟೆಲ್ಲ ಉಂಡೆ ಇರು ಹಿಡ್ದು ಈ ಹಿಂದಿನ ಮಾತು ಬುಡ್ದು ನಾದ ಸ್ವರದಂಜಿ ಎಂಚ ಇರಿಗೆ ಆಸಕ್ತಿ ಬರ್ತೀನಿ ನಾದ ಸ್ವರ ಪನ್ನಗೆ ಎಂಚನ ಗೊತ್ತಾನೆ ಅವಿ ಮಾಮ ಪೋಂತಾರದೆ ಅಂಚ ಆರೆಗ್ ಕೆಲಸ ತಾರು ಪೂಜೆ ಇರತ್ತೆ ದೇವಸ್ಥಾನ ಮತ್ತೆ ಡೈಲಿ ಇಜ್ಜಿ ಅಂಡ ಈ ಸೋನ ತಿಂಗಳು ಮತ್ತೆ ಡೈಲಿ ಪೂಜೆ ಉಂಡು ಅಂಚ ಆ ಟೈಮ್ ಮತ್ತೆ ಚೂಚೂರು ಯಾನೆ ಒಂಚೂರು ಇಂಚನೆ ಆಗ ಸರ್ ಮತ್ತೆ ಜನ ಜೊತೆ ತನ್ನತೆಗೆ ಪೋನಿತಾರೆ ಅಂತ ಇರೇ ನಾನು ಸರಿ ಈ ನಾದಸ್ವರ ಕಲ್ತಾರ ಇರುವಲ್ಲ 2 ಅಂಡ ಮಾಮಡನೆ ಕಲ್ತೀನಿ ನಾ ಸರ್ ಪಾಠ ಮಲ್ದಿರಿ ಮಾಮಡನೇ ಕೇಂದ್ ಮಲ್ದಿನಿ ಆತಿ ಅರ್ಧ ಕೇಂದೆ ಪಾಠ ಅರ್ಧ ಕೇಂದೆ ಪಾಠ ಪೂರೆ ಕಾರಣ ಆರಿ ಸರಿ ಮಾಮನೆ ಕಲ್ಪಂದಿರು ಇರು ಸುರು ಒಂಜಿ ನಾದ ಸ್ವರ ಇರು ಏರ್ಲ ಇಜ್ಜಂದು ಈರೇ ಪೋದು ಬಾರ್ಸೈನ ಒಲ್ಲ ನೆನಪುಂಡ ಇರು ಸುರು ಪೋತಿನ ಜಾಗೆ ಇರ್ನ ಸೂಡ ಜಾತ್ರೆ ಅಂತ ಬೇತ ಒಲ್ಲ ಹೋಗಿ ಹೋಗ್ತಾರ ಸ್ಟಾರ್ಟಿಂಗ್ ದೇವಸ್ಥಾನ ಜಾತ್ರೆದಾಗ ಅಲ್ಪನೆ ಪೋಡ ಜಾತ್ರೆ ಪೋಡ ನಮ್ಮ ಊರದ ಜಾತ್ರೆ ಬೊಕ್ಕ ಹೆಚ್ಚಿನಾಗ್ಲಿ ಒಪ್ಪುಂಡು ಸುರುಕು ನಮ್ಮ ಊರದ ಜಾತ್ರೆ ಅಲ್ಪ ಮಲ್ತದ ಬೊಕ್ಕ ಪೋಡ ಬೇರೆ ಅವನಿಗೆ ಕ್ರಮ ಒಪ್ಪುಣ ಅಲ್ಪ ಮಾತೇನೆ ಈಗ ಹಿಡಿದು ಬೊಕ್ಕ ಈ ಸೆಕ್ಸ ಬಂದು ಅಂಚೆ ಇಂಚ ಈರೇಗ ಸೆಕ್ಸಪನ್ಗೆ ಐಕ್ಲ ಕಾರಣ ಮಾಮನೆ ಆರೆ ಎಂಕಲ ಅಲ್ಪ ಬೇಲೆ ಮಲ್ಪರೆಗ ದೇವಸ್ಥಾನಗು ಕಾರ್ಕಳದ ಅಪ್ಪು ಸೇರಿಗಾರು ಬಂದು ಬರುವಂತೀರು ಸ್ಟಾರ್ಟ್ ಬರಂತೀರ ನಾ ಸ್ವರ ಬರಂತೀರ ಆರು ಬರುವಂತೀನಿ ನಾಗ ಸರ್ ಬೇಲೆ ಮತ್ತೆ ಪೂರೈಕಲ ಆರ್ಡ ಒಂಚೂರು ಮಾಮ ಪಾಠ ಮಲ್ಪರ ಬನ್ನಿ ಸೆಕ್ಸಪನ್ ಸ್ಟಾರ್ಟಿಂಗ್ 2 ಪಾಠ SLC ಸ್ಟಾರ್ಟ್ ಮಾಡ್ತೀನಿ ಪಂಡ ಮೂಲದ ಗೊತ್ತಿತ್ತಂದು ಒಂದಾತು ವಿಷಯ ಸುಲಭ SLC ಸ್ಟಾರ್ಟ್ ಮಾಡ್ತೀನಿ ಅಕ್ಟೋಬರ್ ರಜೆ ಅಲ್ಪ 2 ಕಲ್ತಾರೆ ಏನ್ ಸಮಯ ಕಲ್ತಾರೆ 2 ಒಂತೆ ಸ್ಟಾರ್ಟಿಂಗ್ ಪೋಂದಿತ್ತಾರ ಕವಿನಿ ಇಜ್ಜಿ ಜಾರ್ನಾಟು ಪೋಂದು ಸೀದಾ ಸೆಕ್ಸಪನ್ ಅಂತ ಕಮ್ಮಿ ಆರೆ ನಾಗಸರ್ಗೆ ಜಾಸ್ತಿ ಪೋಂದಿತ್ತೀನಿ ಕ್ಲಾರಟ್ ಬರ್ಸಂತ ಸೆಕ್ಸಪನ್ ಕೊಂಚ ಸ್ಟಾರ್ಟಿಂಗ್ ಈ ನಾದಸ್ವರದೊಟ್ಟಿಗೆ ದೇವಸ್ಥಾನ ಕ್ಲಾರಿನೆಟ್ ಬಾರಿಸೋನ ಕ್ರಮ ಉಂಡತೆ
ಕ್ಲಾರಿನೆಟ್ ಯೂಸ್ ಮತ್ತು ನೇಮಾಗ ಮಾತ್ರನಾ ಕ್ಲಾರಿನೆಟ್ని ಕ್ಲಾರಿನೆಟ್ ಬ್ಯಾಂಡ್ ಅಂದ್ ಬ್ಯಾಂಡ್ಗೆ ಬೋನಾಗ ಬ್ಯಾಂಡ್ ಬ್ಯಾಂಡ್ ಇರ್ತಾರೆ ಟ್ರಂಪೆಟ್ ದೊಟ್ಟಿಗೆ ಇನ್ನು ಉರ್ತೊಂದಿತ್ತೇರು ಬ್ಯಾಂಡ್ ಶುರು ಕಾನಾಗತ್ತೆ ಅವು ಒಂಜಿ ಕ್ರಮ ನಾರು ಐಕ್ಲು ಲಭ ಹೊಂದಿತ್ತೇರ ಕಮ್ಮಿ ಕಮ್ಮಿ ಆಯ್ತು ಇರುತ್ತೆ ಸೆಕ್ಸಮೋನ್ ಹಿಡ್ದೋಗ ಈರೇ ಅದು ಶುರು ಅಂತಾರ ಆರ್ನ ಮುಂಚೆ ಅದು ಪಾಠ ಆಯ್ಬಕ್ಕ ಐಡ್ಬೊಕ್ಕ ಅಂಕಲ ಪುತ್ತೂರು ರಾಘವ ಸೇರಿಗಾರ ಬಂದು ಉಚ್ಚಿಲ್ ಅಡಿತ್ತೇರು ಪುತ್ತೂರ್ದಾರ ಪುತ್ತೂರ್ದಾರ ರಾಘವ ಸೇರಿಗಾರ ಅರಡ ಪುತ್ತೂರು ಬಂಡ ಸೆಕ್ಸಬೋನು ಬಾರಿ ಮಲ್ಲ ಪುತ್ತೂರು ಡೋಗ್ರ ಅದೇ ಡೋಗ್ರ ಸೇರಿಗಾರ ಆರು ಬಾರಿ ಮಲ್ಲ ಪುದರ್ ದೇವಂಡ ಮಲ್ಲ ಸೆಕ್ಸ ಬಂದ ಮಲ್ಲ ಕಲಾವಿದರ ಏನ ಕದ್ರಿ ಗೋಪಾಲ್ನಾಥ್ ಸಮೇತ ಆರ್ಯಬಹುದು ನಮಸ್ಕಾರ ಅಂತಂತೀರಿ ಗೌರವ ಕೊರು ಅಂತೀರಿ ಪಂಡ ಅಂಚಿನ ಮತ್ತೆ ಸುಮಾರು ಜನ ಬೇತೆ ಬೇತೆ ರಾಜ್ಯದಕ್ಕೆಲ್ಲ ಬರ್ತದೆ ಪುತ್ತೂರು ಉಂತದ್ದು ಕಲ್ತೊಂದಿತ್ತೇರಿ ಗೆಂಡೆ ಯಾರ ಮಗೆಲ ರಾಜು ರಾಜಣ್ಣ ಅಂತ ಕರೆಕ್ಟ್ ಹರಿ ಅಕ್ಲ ಮಾತ ಕಲ್ತೊಂದು ಅಲ್ಪ ಅಕ್ಲ ಇನ್ನು ತುಂಬ ಇರ್ತೊಂದು ಉಲ್ಲೇ ರೈತ ದೋಗ್ರ ಸೇರಿಗಾರ ಪಂಡ ಭಾರಿ ಮಲ್ಲ ಪುದರ್ ಪುತ್ತೂರು ದೋಗ್ರ ಅನ್ನೇ ಪಂಡ ಭಾರಿ ಮಲ್ಲ ಪುದರ್ ದೇವಣ್ಣ ಆರೊಂಜಿ ಕಾರ್ಯಕ್ರಮ ಬರ್ಪೇರ್ ಪಂಡನೇ ಭಾರಿ ಮಲ್ಲ ಒಂಜಿ ವಿಷಯ ಆದಿತ್ತು ನಾನಿದ ಕಾಲಡ್ ಅಂಜದು ಓ ಆರ್ನ ಪೈಕಿ ತಕ್ಲಿ ಮುಲ್ಪ ಇತ್ತೀರ ಉಚ್ಚಿಲ್ ಅಡಿತ್ತೀರ ಪೈಕತ್ ಮಗಲ ಪುತ್ತೂರ್ದಾರ ಆರಡ ಕಲ್ತಾರ ಇರು ಏ ಸಮಯ ಪೋತಾರ ಸರ್ ಅಲ್ಪ ಸಾಧಾರಣ ಒಂಜಿ ಅರ್ನೊಟ್ಟಿಗೂ ಒಂಜಿ 4-5 ವರ್ಷ ಕಾರ್ಯಕ್ರಮ ಡಿಗ್ರಿ ಮೇಲೆ ತಂದು ಹೋಗ್ತೀನಿ ನಾನು SLC ಹಿಡ್ದು PUC ಸಾಧಾರಣ ಡಿಗ್ರಿ ಅನ್ನೋದು ಇರು ಎಜುಕೇಶನ್ ಓಲ್ ಮಂತೀನಿ ಅವಲೇ ಸ್ಟಾರ್ಟಿಂಗ್ ಮುಲ್ಪ ಸೂಡಾಡೆ 7th ಮುಟ 7th ಇಡ್ಬೇಕ ಮಂಚಕಲ್ಲು ಅಂದು ಬುಕ್ಕ PUC ಡಿಗ್ರಿ ಅವ್ರಿ ಮಂಚಗಲ್ಡೆ ಅಂದು ಈ ನಿದ್ರೆ ಕಚೇರಿದು ಮಾತಲ್ಲ ಪೋತಿನ ಉಂಡ ಶಾಲೆ ಕಾಲೇಜಿಗೆ ಮತ್ತೆ ಉಂಡು ಮಸ್ತ್ ದಿನ ಯಾಪಂಡ ಈ ನಾವೇ 10-12 ದಿನ ಜಾತ್ರೆ ಅನ್ನಾಗ ಅಂಚೆ ಶಾಲೆಗಳ ಬೋಡಿ ಜತ್ರ ರಜನೆ ಮಾಡ್ತಾರೆ ರಜೆ ಮಾಡುದು ಪೋಪಿನ ಕಣ್ಣುಗುರು ಮತ್ತೆ ದಯಪಂಡ ಜಾತ್ರೆ ಬಿಡಿ ಅರ್ಲತ್ತು ಶಾಲೆ ಬಿಡಿ ಅರ್ಲತ್ತು ಮತ್ತೆ
ಇತ್ತೆ ಇದೆ ಈರೆಗೆ ಮುಲ್ಪದ ಸೂಡದ ಬುಡ್ದು ಬೇತ ಈರ್ವಾ ದೇವಸ್ಥಾನ ಪೋತಾರೆ ಚಾಕ್ರಿ ಮಲ್ಪೆರೆ ಹೋಂಡ ದೇವಸ್ಥಾನ ಪೋತಾರ ಯಾನ್ ಸಾಧಾರಣ ಮಾಮ ಪೋಂತಿನ ದೇವಸ್ಥಾನ ಓಕೆ ಇತ್ತೆಲ್ಲ ಮಾಮ ಪೋಂದುಲ್ಲೇರ ಇಜ್ಜಿ ಮಾಮ ತಿಮ್ಮಾರ್ದೇರಿ ಇತ್ತೆ ಇಯರ್ ಪೋಂದುಲ್ಲ ಇರ್ತಾಡಿಗೆ ನಿಖಲ ಅಂದೇನೆ ಆ ಕೆಲಸ ನಾಗಸ್ವರಗ ಈರು ಪೋಂದುಲ್ಲ ಇತ್ತಲ್ಲ ಅಂಜನ ಸುಮಾರು ದೇವಸ್ಥಾನ ಈರು ಪೋಂದುಲ್ಲ ಇತ್ತೆ ಈರೆಗೆ ಅನಿಸ ಮಟ್ಟಿಗೂ ದುಂಬುದ ಒಂಜಿ ಜಾತ್ರೆದ ಉರಿಪುನ ಕ್ರಮಕ್ಲಿ ಇತ್ತನ ಉರಿಪುನ ಕ್ರಮ ದಾನ ವ್ಯತ್ಯಾಸ ಉಂಡು ಒಂದು ಆಪುಂಡ ಇರೇಗೆ ಬದಲಾವಣೆ ದಾಲ ಆತನ ವ್ಯತ್ಯಾಸ ಅಂತ ತೋಜು ಪದ್ಯೋಲು ಮತ್ತೆ ಹೆಚ್ಚು ಕಮ್ಮಿ ಆತನ ಪದ್ಯ ಕೀರ್ತನೆ ದುಂಬು ಪದ್ಯ ಈ ಕೀರ್ತನೆ ಮತ್ತೆ ಕೆಲವು ಅವು ಲೆಕ್ಕಾಚಾರದಿಂದ ಇತ್ತನ ಆ ಜಾಗೆ ಗಾತೆ ಉರಿಪುನ ಅತೆ ಈ ಭಾಗವನ್ನ ತೆನಕಾಯಿ ಮೂಲೆವನ್ನ ಗೀತೆ ಬಡಕಾಯಿ ಮೂಲೆವನ್ನ ಗೀತೆ ಪಡ್ಡಾಯಿ ಮೂಲೆ ಗೀತೆ ಲೆಕ್ಕ ಇತ್ತು ಸರಿ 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 ಇತ್ತು ಆ ಮೂಲೆಗಾನಗಲ ಲೆಕ್ಕ ಬತ್ತೊಂದಿತ್ತು ಪಡ್ಡಾಯಿ ದಂಗನಗಾನ ಊರ್ತೇರಾಗ್ಲು ಬಡಕಾಯಿ ದಂಗನಗಾನ ಊರ್ತೇರು ತೆನಕಾಯಿ ದಂಗನ ಊರ್ತೇರು ಇದಕ್ಕೆ ಏನೋ ನಿಂತೇರು ತುಂಬ ತಕ್ಲ ಎಂಕಲಂಜಿಲ ಒಂಜಿ ಕ್ರಮ ಇತ್ತು ಎಂಚ ಮಂಡ ಆ ಬರ್ತದ ನಾದ ಸೊರಗಿನ ಅಂದು ಎತ್ತನ ಒಂಜಿ ಕ್ರಮ ಇತ್ತು ಓ ತಂಜ ನಿತ್ಯಗಳ ಬದಲಾವಣೆಗಾನಗ ಒಂಜಾತ ದಾದ ಬದಲಾವಣೆ ತೋಜು ಪಂಡ ಒಂಜಾತ ಹೊಸ ನಮೂನೆದ ಸಂಗೀತಲು ಬೋಡ ಏನು ಗೊತ್ತಂದ್ರೆ ದುಂಬಂತೆ ಐಟ್ ಒಂತೆ ಕಲ್ತದ್ದು ಒಂತೆ ಕಮ್ಮಿ ತಿಂತ ಪಂಡ ದುಂಬು ಪರಂಪರಾಗತ ಬತ್ತಿ ಪರಂಪರಾಗತ ಅಮ್ಮೆ ರೆಂಚಿನ ನುಡಿಸಾವೇರ ಐನೇ ಮಗಿ ನುಡಿಸಾವ ಇತ್ತೆ ಮತ್ತೆ ಸಾಧಾರಣ ಪೂರ ಕಲ್ತೊಂದುಲ್ಲೆ ಪೂರ ಜೋಕಲ್ಲ ಅಂತೆ ಶಾಸ್ತ್ರೀಯವಾದ ಕಲ್ತ ಅವು ನಿಜವಾದ್ರೂ ಒಂದು ಎಡ್ಡ ವಿಷಯ ದಯಪಂಡ ಒಂಜಾತ್ ಪೊಸತ್ತನ್ನು ಪಿರ ಹಾಕ್ಲಿಕ್ಕೆ ಸಂಶೋಧನೆ ಮಾಡ್ತಾರೆ ಪೊಸತ್ತನ್ನು ದೇವರನ್ನ ಪುದರ್ಡೆ ದೇವರನ್ನ ನಾಮ ಕೀರ್ತನೇನೆ ದೇವರನ್ನ ಕೀರ್ತನೆಲು ಅತ್ತನ ಒಂಜಾತ್ ಭಕ್ತಿ ಗೀತೆಲು ಒಂದೇನು ಮಾತ ಪೊಸತ್ತಿಗಿಂಚ ಅಳವಡನೆ ಮಲ್ಪುನ ಪಂಪನದ ಬಗ್ಗೆ ಒಂಜಾತ್ ಕ್ರಮಕಲು ಇತ್ತ ಜಾರಿಗೆ ಬರೋದೊಂದು ಇತ್ತದ ಮಟ್ಟಿಗೆ ದೂನಾಕಿರಿ ಜಾತ್ರೆ ಬಂದಾಗ ಜವನಿರು ಈ ನಾಗಸ್ವರ ದೇವರನ್ನ ಚಾಕ್ರಿದ ತಂಡ ಬುಬೆ ವಾದನಪ್ಪು ವಾದ್ಯಪ್ಪು ಇನ್ನು ಕಲ್ತೊಂದು ಉಲ್ಲಿರಂದ ಆವೊಂದುಂಡರಿ ಐತ ಬಗ್ಗೆ ಜವನಿರು ಬರೋಂದುಲ್ಲಿರಂದ ಆವೊಂದುಂಡ ತೂನಾಗಿರಿ ಬರೋಂದುಲ್ಲಿ ಮಸ್ತ್ ದೇವಂಡ ಒಂಜಿ ಅಪವಾದ ಇತ್ತನು ಅವ ಕೆಲವರೇ ಕುಲೋನ್ ಪನ್ಪೇರು ಒಂಜಿ ಯಕ್ಷಗಾನ ಆಗ್ಲಿತ್ತನು ನಾನೇ ಏರ್ಲ ಆಟ ಬಾರ ಜವನಿರು ಇತ್ತೆ ಇಂಚನೆ ದೇವರನ್ನ ಚಾಕ್ರಿದಾಡೆ ನಾನೇ ಜವನಿರು ಆಂಡ ಅಂಚೆ ಇಜ್ಜಿ ಐನು ಕಲ್ತದ ಬರ್ಪನ ಮಸ್ತ್ ಜನ ಕಲ್ತೊಂದುಲ್ಲೆ ಪ್ರತಿಯೊಂಜಿಲ್ಲ ಮಾತೆರೆಗಳು ಒಂಜಿ ಆಸಕ್ತಿ ಇದ್ದ ವಿಷಯ ಐನು ಕಲ್ತದ ಬರ್ಪನಗ್ಲ ಖಂಡಿತವಾದಲ್ಲ ಒಳ್ಳೆ ಈರೆಗೆ ಈ ಒಂಜಿ ಸ್ಯಾಕ್ಸಫೋನ್ದ ವಿಷಯ ಬನ್ನ ಇರೆ ಮಸ್ತ್ ಈರ್ನ ಸ್ಯಾಕ್ಸಫೋನ್ಗೆ ಒಂಜಿ ಖುಷಿ ಆಪಣೆ ಒಂಜಿ ಆರೊಂಜಿ ಭಾರಿ ಖುಷಿ ಆಪಣೆ ಭಾರಿ ಅನ್ನ ಮೋಕೆದ ಕಲಾವಿದೆ ಅನ್ನೊಂಜಿ ಭಾರಿ ಇಷ್ಟದ ಕಲಾವಿದೆ ಅಂದಿರೆ ಮಾತೆರೆ ಕದ್ರಿ ಗೋಪಾಲ್ನಾಥ್ ಇಷ್ಟ ಮಾತೆರೆಗಳು ಅವು ಕಲ್ಪನಾಕ್ಲೆ ಖಂಡಿತ ಆಯ್ತು ಒಂಜಿ ಪಂಡ ಪ್ರತಿಯೊರಡಲ್ಲಿ ಒಂಜೊಂಜಿ ಎಡ್ಡೆ ವಿಷಯ ನಮ್ಗೆ ಕಲ್ಪನೆ ಮಸ್ತ್ ಉಂಡು ಮತ್ತೆ ಕಲ್ತದ ಒಯ್ಲ ಕಲ್ಪೋಲಿ ದೇವಂಡ ಒರಿಯೊರಿನ ಸಾಧನೆ ಹಂಚ ಐದು ಕೀರಿ ಕ್ಲಾಸ್ ಮಲ್ತೊಂದುಲ್ಲಾರ ಎಂಚ ಪಂಡ ಎಂಕ್ ಕೀರೆ ಪಂಡಿರ್ ದಾದವಂಡ ಸುನೀಲ್ ಅಣ್ಣಗಳು ಮಸ್ತ್ ಅನ್ನ ಶಿಷ್ಯನಾಗ್ಲು ಉಳ್ಳೇರಿ ಕ್ಲಾಸ್ ಮಲ್ತೊಂದಿದ್ದೆ ಸುನೀಲ್ ಅನ್ನ ತೂರ್ ಕಲ್ತೇರಿ ಮೀನು ನಂಗೆ ಅವೇನು ಗೊತ್ತ ಒಂಜಿ ಏ ಜಾದಿತ್ತಿನಾಗಲ್ಲ ಇಲ್ಲಾಡ್ಕೊಳ್ಳೋ ಒಂದು ಕಲ್ಪಾರ ನಮ್ಮ ಅಂಚಿಂಚಿ ತಿರ್ಗೊಂದಿತ್ತಿನ ಕರೆಕ್ಟ್ ಅದ ಅವೇ ಟೈಮ್ ಒಂದು ಫಿಕ್ಸ್ ಮಾಡಿ ಕಲ್ಪದೆ ಒಂಜಿ 4 ಜನ ಕಲ್ಪದೆ ಇದೆ ಈರ್ನೊಟ್ಟಿಗೆ ಬರೋಂದುಲ್ಲೇರ ಹಾಕ್ಲಿ ಅಂದ್ ಬರ್ಪೇರೆ ಇರಗಿ ನಾದ ಸ್ವರ ಐತೆ ಪೋನಾಗ ಎಂಚವಣ್ಣ ನಮ್ಮ ಸೆಕ್ಸಬೋನ್ ಇಂಚಿಪ ದೇವಸ್ಥಾನದ ಬಲಿ ಸುತ್ತುಗ ನಮ್ಮ ಇನ್ನು ಅಳವಡಕ್ಕೆ ಮಲ್ತೀನಿ ಪಂಡ ಐತೆ ಭಜನ ಸುತ್ತು ಬತ್ತಲೇಕನೆ ವೇದ ಸುತ್ತು ಬತ್ತಲೇಕನೆ ತಾಲೀಬು ಸುತ್ತಲ ಉಂಡು ಮಾತ್ರ ನೈತೊಟ್ಟಿಗೆ ಒಂದು ಒಂಜಿ ಸೆಕ್ಸಮನ್ ಸುತ್ತು ಬೈಂಡ್ ಅವಲ್ಲೊಂದು ಸಂಗೀತ ಸಾಧನ ಮನ್ಪನೇಟು ಮಸ್ತ್ ಜನ ಅವಲ್ಲೇರು ಎಡ್ ಈ ನಾದ ಸ್ವರ ಕಾನಾಗ ಇರೇಗೆ ಈ ಇರ್ ನೇಮಗದಾಲ ಪೋತಾರೆ ಕೋಲ ನೇಮಗ ಪೋಪಾರ ಐಕ್ಲ ಮಸ್ತ್ ವ್ಯತ್ಯಾಸಲು ಉಂಡು ಅದೇ ಮುಲ್ಪ ಒಂಜಿ ಈತ ನಿಘಂಟಾಯನ ಒಂಜಿ ಸುತ್ತಲೆಗ್ ಮುಗಿ ಆಂಡ ನೇಮಂಚ ತಿಡೀ ನಾದ ಸ್ವರದ ಪೊರ್ಲುಡೇ ಅವು ಎಂಚ ಅಲ್ಪದ ಅನುಭವ ಎಂಚ ಇರೆ ಪನ್ಪಾರ ಈ ರೀತಿ ಬೋರೆ ಮಾತು ಪೋತಾರೆ ಏನು ವಾದಿಕ್ಕ ಮತ ಅಂಚ ವಾದಿಕ್ಕದ ನೇಮಗ ಮತ ಪೋಂದುಲ್ಲ ವಾಜಾಗೆ ಯಾನ್ ಸಾಧಾರಣ ಪೋತೆ ಎಂಚೆ ಕೊಡ್ಲಾಗ ಬಾಂಬೆ ಎಲ್ಲ ಪೋಂದುತ್ತೆ ಅಲ್ಪ ಗರಡಿ ಕೋಲಾಗಿ ಬೊಕ್ಕ ನೆಟ ಸಾಧಾರಣ ಒಟಾರೋಡು ಸಾಧಾರಣ ಪೂರ ಕಡೆಗೆ ಪೋತೆ ಸರಿ ಇತ್ತೆ ಮಸ್ತ್ ಬದಲಾವಣೆ ಆತ ನೋಯ್ತು ನೇಮಲ್ಲ ಎಂಚ ಮಂಡ ಅಡಿ ಕೊಳಲು ಬೈದಂಡು ಸ್ಯಾಕ್ಸಫೋನ್ ಬೈದಂಡು ಒಂಜಾತ ಹೊಸತ್ ಆವಿಷ್ಕಾರ ಎಲ್ಲ ಒಂದು ಮಂಡ ಒಂಜಿ ಗಗ್ಗರಚ್ಚಿ ಆದ ವರತ ನೇಮದ ಅಣಿಗಟ್ಟದು ದೆಪ್ಪನ ಪೊರ್ತಡಿ ಇಂಚಿ ನಡುತ್ತವು ಸಮಯ ಉಂಡು ಐನು ಒವ್ವೇ ನಮ್ಮನೆ ಪೊಕ್ಕಡ ಪೊರ್ತಗಾರಿ ಅಲ್ಪ ಸಂಗೀತನ ಬಾರ್ದು ಒಂಜಿ ಅವು ಎಡ್ಡ ವಿಚಾರಣೆ ದಯಮಾಡ ಜನಕ್ಕೆ ಲಂಚಿಂಜಿ ಪೋವಂದ ಐನಾಳು ಒಂಜೂರು ಕೇನು ಬೇರೆ ಕೆಲವು ದಿಕ್ಕಡೆ
ಮಸ್ತ್ ಜನಕ್ಕೆ ಇಂಚಿ ಬಂತು ಭಾರಿ ನಮ್ಮ ಸೋಷಿಯಲ್ ಮೀಡಿಯಾಡ್ ಮಾತ್ರ ಭಾರಿ ಐತ ಬಗ್ಗೆ ವೈರಲ್ ಒಂದುಂಡು ಸರ್ ಬೊಕ್ಕೊಂಜಿ ಅನ್ಕೇನ್ರು ಈ ರೀತಿ ಈ ಸಂಗೀತದ ಈ ಪಯಣ ನೋಡಿ ಈ ರೀತಿ ಬೇತೆ ದಾದ ವರ್ಕ್ ಮಂತಂದು ಬೇತೆ ಹೂ ಕ್ಷೇತ್ರದ ಬಗ್ಗೆ ಇರ್ನೊಂಜಿ ಒಂದು ಬುಡ್ದಿರ್ ಬೇತೆ ದಾದ ಇರ್ನ ಆಸಕ್ತಿದ ಕ್ಷೇತ್ರ ಉಂಡು ಇರೇ ಪಂಡ ಖುಷಿ ಇನ್ನು ಬುಡ್ದು ದಾದ ಮಲ್ತೊಂದುಲ್ಲ ಇರೆ ನಾದಸ್ವರ ಸಂಗೀತ ಬುಡ್ದು ಎನ್ನ ಪೂರ ಮೇಯ್ನ್ ಆದ ಒಂದೇ ಉಂಡು ಸರಿ ಓಲಜ್ಜಿ ಬೊಕ್ಕ ಒಂಚೂರು ಈಗೆಲ್ಲ ಅಂತ ಕಂಡ ಉಂಡು ಕೃಷಿ ಮಲ್ತೊಂದು ಈರೆಗ ಆಟದ ಬಗ್ಗೆ ಅದಲ್ಲ ಆಟ ಯಕ್ಷಗಾನ ತೂಪುನಂಚಿನದಲ್ಲ ಆಸಕ್ತಿ ಉಂಟು ಪೋವಾಯ್ಡೆಲ್ಲ ಒಂಜಿ ಭಾಗವತಿಕೆ ಏನು ಅಂತೆ ಏನು ಸಂಗೀತ ಕೂಡ ಸಂಗೀತ ಐಕೆಗೆನ್ನಿ ಈತೆ ಸೂಡದ ದೇವಸ್ಥಾನಡು ಒಂಜಿ ಆತ ನಮ್ನೆದ ಪಂಡ ಮಸ್ತ್ ಜನ ಬರ್ಪುನಂಚಿನ ಜಾಗ್ಯವು ಷಷ್ಟಿಗೆ ಮಾತ ಮಸ್ತ್ ಜನ ಬರ್ಪೇರು ಪ್ರತಿಯೊಂದು ಆತ ಸೇವೆ ಎಲ್ಲ ಆಪುಣು ಅಲ್ಪ ದಾನೆಲ್ಲ ಇಂಚನೆ ಸಂಗೀತ ಸೇವೆ ಅಂಚಿನ ಮಲ್ಪುನಂಚಿನದಲ್ಲ ಅವಕಾಶಗಳು ಉಂಡಲ್ಪ ಮಲ್ತೊಂದಿತ್ತೇರೆ ಏರಾಂಡ ನೆನಪುಂಡೇರಿ ಪಂಡ ನಿಕ್ಲು ಚಾಕ್ರದಕ್ಲ ಹತ್ತಂದೆ ಬೇತೆಕ್ಲು ಏರಾಂಡ ಬತ್ತು ಸೇವೆ ಮಲ್ತನದಲ್ಲ ಉಂಡ ಬೇತೆಂದು ದಾಲಜ್ಜಿ ಈ ಬ್ಯಾಂಡ್ ಮತ್ತ ಬರ್ಪೇರು ಬ್ಯಾಂಡ್ ಅವು ದುಂಬುಡ್ದಿಂಚಿ ಬರೋಂದಿತ್ತೇರ ಅಂದ ಆಗುಲಿ ಬೇತೆ ಅಂಚಂದು ದಾಲಜ್ಜಿ ಇತ್ತೆ ನಿಖಿಲ್ನ ಈ ಪರಂಪರೆಡು ನೀನು ದುಂಬರಿತೊಂದು ಏರುಲ್ಲೇರಿತ್ತೆ ಏರ್ನೊಟ್ಟಿಗೆ ನಿಖಿಲ್ನ ಫ್ಯಾಮಿಲಿ ಡಾವಡಿ ಏರುಲ್ಲೇನು ಎನ್ನ ಒಟ್ಟಿಗೆ ಎನ್ನ ಮಗ್ಗೆಲ್ಲ ಚಿಕ್ಕಮ್ಮನ ಮಗೆ ಒಳ್ಳೆಯವ್ರಿ ಓಕೆ ಬೊಕ್ಕ ಎಲ್ಲ ಇಟ್ಟು ಇಜ್ಜೇರಿ ತೀರ್ನ ಶಿಷ್ಯ ವೃಂದ ಮಾತ್ರ ಇತ್ತೆ ಶಿಷ್ಯ ವೃಂದ ಉಂಟು ಸರಿ ಈರ್ನ ಫ್ಯಾಮಿಲಿ ಎಂಚ ಫಲ ಏರ್ ಮಾತೊಲ್ಲರು ಎಂಚ ಇಲ್ಲ ಫ್ಯಾಮಿಲಿ ಇಡವೆ ಪಪ್ಪ ಅಮ್ಮ ತೀರ್ಬೋತೀರಿ ಓಕೆ ಬೊಕ್ಕ ಎಂಕಲು ಆಜಿ ಜನ ಮೂಜಿ ಪುಣ್ಣು ಮೂಜಿ ಆಣು ಕೆಲವು ಬಾಂಬೆಡುಲ್ಲೇರು ಒರಿ ಪಲೈ ಮುಲ್ಪನೆ ಉಳ್ಳೆ ಉಡುಪಿಡಿ ಬೊಕ್ಕ ಪಲೈ ಬಾಂಬೆಡುಲ್ಲಿ ಅಂಚನೆ ಇರುತ್ತೆ ಸದ್ಯಕ್ಕೆ ಬಾಂಬೆ ಉಡುಪಿ ಇದೆಲ್ಲ ಪ್ರಯಾಣ ಜಾಸ್ತಿ ಉಂಡೈತೆ ದುಂಬುನಿ ಪೊಯ್ಲಕ ರಜೆಟ್ ಮಿನಿ ಪೋಪನ ಉಂಡ ಜಿಜ್ಜಿ ಹಂಗೆ ಕಮ್ಮಿ ಅಂತ ಸಮಯ ಪೋಂದಿತ್ತೆ ಬಾಂಬೆ ಮತ್ತೆ ಸರಿಯಾಗಿ ಪೋಂದಿತ್ತೆ ದಾಲ ಅಲ್ಪ ಅಲ್ಪ ಒಂಜಿ ರಾಮದಾಸ್ ಬಂದಿತ್ತೀರ ಅಲ್ಲೇ ತಂದಿತ್ತೀರ ಅಂಚೆ ಪೋಂದ ಓಕೆ ಇತ್ತೆ ಕಮ್ಮಿ ಸೆಕ್ಸಬೋನ್ ಒಂಜಿ ಆತ 5 ವರ್ಷ 6 ನೊಟ್ಟಿಗೆ ಪೋಯಾರು ಪೋದಮ್ನ ಒಂಜಿ ಆತ ವಿಚಾರನು ಸಂಗೀತದ ಪಂಡ ಆಯ್ತು ಒಂಜಿ ಪರಿಪೂರ್ಣ ಪಾಠನ ಮಲ್ತೊಂದು ಬರ್ತಾರೆ ಐನು ನಾಗಸ್ವರಕದಲ್ಲಿ ಅಳವಡಿಕೆ ಮಲ್ತಾರೆ ಪಂಡ ಐಟೆಂಚಿನ ಐನು ಪಾಠ ಎಂಚ ಆಪನು ಸರ್ ಒಂಜಿ ಅನುಭವ ದಯಪಂಡ ಒಂಜಿ ಚೂರು ಆತು ಒಂಚೂರು ಅಂಚೆ ಆಪನ ಚಾನ್ಸಸ್ ಉಪ್ಪುನತ್ತೆ ಕೆಲವು ಇದು ಐತ ಸಂಗೀತ ಪಾಠ ನೆತ್ತ ನೆಕ್ಕನ ಅಳವಡಿಕೆಗಾನ ಅಂಚ ಬೇತದಲ್ಲ ಕಷ್ಟ ಅಂದಲ್ಲ ಅಂಚೆ ಇತ್ತನದಲ್ಲ ಕಷ್ಟ ಅನ್ನಗ ಅವೇ ಅವು ಆಯ್ತಾ ಒಂದು ಬೇತೆ ಶ್ರುತಿ ಬೇತೆ ಅದಕ್ಕೆ ಬನ್ನಿ ಇಂದೆಲ್ಲ ಕಲ್ತಿನೇನು ಇತ್ತ ನೆಟ್ಟು ಕೀರ್ತನೆಲ್ಲ ಇತ್ತನೇನು ಸ್ಯಾಕ್ಸಬೋನ್ ನಾನು ಒಂಜಾತ್ ಕೀರ್ತನೆಲ್ಲ ಬರ್ಪುಂಡು ಕೊಂಜಾತ್ ವಿಚಾರಲು ಉಪ್ಪುಂಡು ತಂಡ ಬೇತೆ ಬೇತೆ ರಾಗಲದ ಬಗ್ಗೆ ಒಂಜಾತ ಆಲಾಪನೆಗಳು ಮಾತ ಪಂಡ ನೆಟ್ಟಿತ್ತನ ಆಲಾಪನೆಗಳು ಸೆಕ್ಸಬಂದ ಆಲಾಪನೆಗಳು ಒಂಚೂರು ಅತ್ಯಾಸ ದೇವಣ್ಣ ಶಾಸ್ತ್ರೀಯ ಸಂಗೀತವಾದ ಐಟ್ ತೆಪ್ಪನ ರಾಗದ ಆಲಾಪನೆ ಬೇತೇನೆ ದೇವಣ್ಣ ನೇಮದಲ್ಪ ಪೊರ್ತು ಕರಿಲೇಖನೆ ರಾಗಲು ಬದಲಾವಣೆ ನಂಚಿನ ಸ್ಥಿತಿ ಉಂಡು ನೆಟ್ಟು ಇರೆಗೆ ಅಲ್ಪ ನಾಗಸ್ವರಕ್ಕೆ ಅವು ಹೆಲ್ಪ್ ಆಂಡ ಇರೆಗೆ ಈ ಸ್ಯಾಕ್ಸಬೋನ್ ಕಲ್ತಿ ನಾವು ನಾಗಸ್ವರಕ್ಕೆ ಇರೆಗೆ ಐನ್ ನೋಡಿ ಮಸ್ತ್ ಹೆಲ್ಪ್ ಆತನ ಮಸ್ತ್ ಹೆಲ್ಪ್ ಆತ ಸ್ಯಾಕ್ಸಬೋನ್ ಕಲ್ತಿ ಪಕ್ಕ ನಾಗಸ್ವರ ಮಸ್ತ್ ಹೆಲ್ಪ್ ಆತನ ಯಾನ್ಲ ಹಿಡ್ದು ಮಾಮನ ಅಕ್ಕನೆ ಪರಂಪರೆದವ್ರ ಅಂಚ ಐಡ್ ಪಕ್ಕ ಹೆಂಗೆ ಮಸ್ತ್ ಹೆಲ್ಪ್ ಆಂಡವು ಸ್ಯಾಕ್ಸಬೋನ್ ಪಾಠ ಇತ್ತೆ ಈರೆಗ್ಲೆ ಸೆಕ್ಸಬೋನ್ ಬೇತೆ ಎಂದು ಬುಡ್ದು ಇರು ವಾ ಇತ್ತ ಜನ ಐತ ಬಗ್ಗೆ ಕಚೇರಿ ಕೊರ್ಪನೆಗ ಮದ್ಮೆಗೆ ದಲಂಚದಲ್ಲ ಪೊಂದುಲ್ಲ ಮದ್ಮೆಗೆ ಎಂಚ ಉಂಡು ಸರ್ ಮದ್ಮೆದಲ್ಪದ ರೆಸ್ಪಾನ್ಸ್ ಇತ್ತೆ ಲೆಪ್ಪುನಾಕ್ಲು ಮಸ್ತ್ ನಂಗೆ ದಾದವಂಡ ಕೆಲವೇರು ಒಂಜುಂಡು ಮದ್ಮೆದಲ್ಪ ಉರುಪುನ ಬಂಡ ಭಾರಿ ಮಲ್ಲ ಸಮಸ್ಯೆ ಕೆಲವರ ದಯಬಂಡ ಅಕ್ಲನ ಗೋಜಿಡುಪ್ಪೇರು ನಮ್ಮಟಿಗೆ ಬಾರಸ ಒಂದು ಉಪ್ಪ ಲೆತ್ತನ ಅಕ್ಲು ಮಿತ್ತು ಮಂಟಪಡು ಉಪ್ಪೇರು ಇಂಚಿನ ಪರಿಸ್ಥಿತಿ ಅವರು ಕಿರಿಕಿರಿಂದಲ್ಲ ಹಾಪುಂಡ ಸುಲ್ಲದು ಕೆಲವರು ಪನ್ನಗ ಬನ್ಪೇರು ಆ ಊರು ಪೋಡು ಒಂದು ಊರು ಪೋಡು ಪನ್ನಗಲ ಬಂಡ ಅಕ್ಲಿಲ್ಲ ಅಕ್ಲೆ ಬುರ್ಸೋದು ಅದೇ ಅವು ಹೊರ ಬಂಡ ಕೆಲವು ದಿಕ್ಕಡು ಮಾತ್ರ ಇನ್ನು ಕೇನ್ ಅಕ್ಲು ಉಪ್ಪೇರು ಹೊರ ಕಲಾವಿದಾಗ ದಾದಾಪನ ಬಂಡ ಆನಾತೆ ಉರ್ತೊಂದು ಉಪ್ಪೇರ ಒಂಜಿ ರಡ್ಡು ಮೋನೆ ನಮ್ಮಂಚಿ ತಿರುಗುಡು ಪೋಡು ಅದೇ ಅದಂತೆ ಇಂಟ್ರೆಸ್ಟ್ ಅಪ್ಪ ಒಂಚೂರು ಇಂಟ್ರೆಸ್ಟ್ ಉಪ್ಪುಂಡು ಇರುತ್ತೆ ಮದ್ಮೇಲೆ ಅಲ್ಪ ಸೆಕ್ಸಮನ್ನು ಬೇತೆ ಹೂ ಇನ್ಸ್ಟ್ರೂಮೆಂಟ್ ಯೂಸ್ ಮಲ್ಪಾರಿ ತಬಿಲು ಬುಡ್ದು ನಿಕ್ ಸಾತಿ ಅದು ವಯಲಿನ್ ಪಾಡೋರ ಗಿಟಾರ್ ಬೊಕ್ಕ ಅವೇ ಕೀಬೋರ್ಡ್ ಅಂಚನ ಮತ್ತು ಎಂಚೊಲ್ಲಿ ರೀರ್ನ ಕೂಟದ ಒಂಜಿ ನಿನ್ನ ಆರ್ಟಿಸ್ಟ್ನಾಗ್ಲಿ ಇರೇಗ ಎಂಚ ಒಂಜಿ ಪಂಡ ಅವು ನಿಜವಾಗ್ಲೂ ಹೊಸ ಅನುಭವ ದಯಪಂಡ ನಾಲೈನೇನು ಒಟ್ಟು ಮಂತೊಂದು ಸೆಕ್ಸಬನ್ ಒಂಜೆ ಒರಿಪುನಂಡು ಒರಿ
ನಾಲೇನೇನು ಒಟ್ಟು ಮಂದೊಂದು ದಯವಿಟ್ಟು ಅಲ್ಪ ಪೋನಾಗ ಒಂಜಾತ್ ನಮ್ಮ ಪಿಕ್ಚರ್ದ ಪದ್ಯ ಎಲ್ಲ ಬೋಡ ಮದ್ಮೇಂದ ಪನ್ನಾಗ ಐಕ್ ನಮ್ಮ ಖಾಲಿ ನಮ್ಮ ದುಂಬದಿನೇ 11-20 ಆಪಿಜಿ ಒಂಜಾತ್ ಜನ ಬೇತೆಪ್ಪುಂಡು ಅಲ್ಪದ ವಾತಾವರಣ ಬೇತೆಪ್ಪುಂಡು ಅವು ಮದ್ಮೆ ಅತೆ ಮದ್ಮೆ ಇಂಚಾನಾಗ ಐಕ್ ಬಡ ಐನ ತಯಾರಿನ ಇಂಚ ಮಂತೊಂದು ಹೊಸದಲ್ಲ ಐಡಿಯಂದಲ್ಲ ಮಲ್ತೊಂದುಲ್ಲ ರತ್ ಪಿಕ್ಚರ್ ದೇಕದಾಲ ನಿಖಲನೆ ಐನ ಹೊಸತದಲ್ಲ ಸೇರ್ಸವನ್ ಮಲ್ತದಾರ ಹೊಸತಂದಲ್ಲ ಜಿ ಸಾಧಾರಣ ಪಿಕ್ಚರ್ ಬೀಜ ಅವೇನೆ ಯೂಸ್ ಮಲ್ತಂದು ಮಲ್ಪಂಗ ಓಕೆ ಕೊಳಲ್ದ ಬಗ್ಗೆ ಅದಲ್ಲ ಅಪ್ಲೈ ಮಲ್ದಾರ ದಲ್ಲ ಜುಗಲ್ ಬಂದಿದ್ದಲ್ಲ ಕದಲ್ಲ ಮಲ್ಪನ ಪ್ಲಾನ್ ದಲ್ಲ ಮಲ್ದಾರ ಮೇನಿ ಓಲಾಂಡ ರಡ್ಡು ಜುಗಲ್ ಬಂದಿದ್ದಲ್ಲ ಸಂಗೀತ ಅಡ್ಮೇನಿ ಅಂಚಿನದಲ್ಲ ಅಣ್ಣ ಮಲ್ತಾರೆ ಇತ್ತು ಈರೆಗೆ ನನ್ನ ಈನೊಂದು ಯೋಜನೆ ದಾದೊಂಡು ಒಂದು ಇಂಚಿನ ಒಂಜಿ ಕಾರ್ಯಕ್ರಮ ಏನು ಮಲ್ಪೋಡು ಮಲ್ಪನ ದಾದೊಂಡಿರಿ ಒಂದು ಯೋಚನೆ ದಲ ಉಂಡ ಕನ ಒಂಜಿ ಎಂಕ್ ಒಂಜಿ ಇಂಚಿನ ಆವಡು ಒಂದೊಂದು ಆಸೆ ಉಂಡು ಒಂದಲ್ಲ ಅಂಚಿನ ಕಂಚಿನದಾಲಿ ದೇವರನ್ನ ಚಾಕರಿ ಮಲ್ಪುಂಡು ನಾಗಸ್ವರ ಅದೇ ಬತ್ತನಕ್ಲಿ ಇಂಟ್ರೆಸ್ಟ್ ಇತ್ತನಕ್ಲಿ ಕಲ್ಪ ಅವ್ಲು ಈರ್ನ ಪುರ್ಸೋತುಡು ದೇವಣ್ಣ ಎಂಕಲ್ ಆಯ್ನ ಆಯ್ನ ಒಂಜಿ ಆದ್ ಬೇಲೆ ಉಂಡು ಓಕೆ ಒಂಜಿ ಇತ್ತದ ಕಲಾವಿದರಿಗೆ ದಾದ ಪನ್ಪಾರ ಸರ್ ಇತ್ತದ ಕಲಾವಿದರಿಗೆ ಈರ್ನ ಅನುಭವ ಪ್ರಕಾರ ಈತು ವರ್ಷ ಇತ್ತಾರೆ ಈ ಒಂಜಿ ಕ್ಷೇತ್ರ ಇತ್ತದ ಕಲಾವಿದರಿಗೆ ದಾದ ಒಂಜಿ ರಡ್ಡ ಪಾತೆರ ಪನ್ಪಾರ ಎಡ್ಡ ಪಾತೆರ ಒಂಜಿ ಬುದ್ಧಿವಾದದಲ್ಲಿ ದಾದ ಪನ್ಪಾರ ಕಲಾವಿದರಿಗೆ ಯಾನ್ ಪನ್ಪಿನ ಅಂಡ ಎಡ್ಡೆ ಕಲ್ತದು ಒಂಜಿ ಎಂಚಿನ ಸಂಪ್ರದಾಯ ಎಂಚಿನ ಉಂಡು ಅವೇನು ಮುರಿಯ ಅಂದೆ ಕರೆಕ್ಟ್ ಆಗ್ಲು ದಯಮಣ್ಣ ಹಿರಿಯರ್ ಪಾಡುಗುರ್ನ ಒಂದು ಚೌಕಟ್ಟು ಚೌಕಟ್ಟು ಆಯ್ತು ಒಲ ಇಡು ಕೆಲಸ ಮಲ್ಕಂಡೆ ಸಾಧನೆ ಏತ್ಲ ಮಲ್ಪಲೆ ಹೊಸ ಪ್ರಯತ್ನ ಏತಲ ಪಾಡು ಆವಿಷ್ಕಾರ ಮಲ್ಪಲೆ ನಿಖಲ ನಾಯನ ಹೊಸತನ ಬುಡ್ಲ ಮಲ್ಪಲೆ ಅಂದ್ರೆ ದುಂಬುದಿನ ಬುಡುಚ್ಚಿ ದುಂಬುದಿನ ಬುಡು ದಯಮಣ್ಣ ಅವು ನೇಮನೆ ಜಾತ್ರೆ ಜಾತ್ರೆ ಅತನ ಪಿದಾಯದ ಮದ್ಮೆ ಬೇತೆ ನೆಕ್ಕ ಆಯ್ನ ಒಂಜಿ ಸಂಪ್ರದಾಯ ಈಗ ಒಂಜಿ ಆಯನ ವಾದನ ಕ್ರಮ ಅವು ಪೂರ ಉಂಡು ದಯಮಣ್ಣ ದುಂಬುದಾಕಲು ಒವ್ವುಲ ಒಂಜಿ ಕಾರಣಜ್ಜನ್ನು ಇಲ್ಲ ಮಲ್ತಿಜಿ ದಯಪಂಡ ನಮ್ಮ ಜಾತ್ರೆಡೆ ದಯಪಂಡ ಹೆಚ್ಚಿನಾಗ್ಲಿ ತೂಯರಿ ತಿಕ್ಕುಜಿ ತಂತ್ರ ಸುತ್ತ ಮಾತ ದಯಪಂಡ ಮಾತೆಲ್ಲ ಬರ್ಪುನು ಬೊಕ್ಕೆ ಚೆಂಡ ಸುತ್ತಗಾನ ಬರ್ಪುನು ಮಧ್ಯಾಹ್ನ ಬಲಿ ಬಿದ್ದಾಡ್ನಾಗ ಏರ್ಲೊಪ್ಪುಜಿ ಚಾಕರದಕ್ಲ ಜನ್ಮ ಜನ ಒಪ್ಪೇರು ಬೊಕ್ಕ ಬೇಗ ಫರಕೆ ಕೊರ್ನಾಗ್ಲಿ ಮಿನಿಪ್ಪೇರು ಬೇದಕ್ಲು ಅಂಜನ ಈ ತಂತ್ರ ಸುತ್ತದ ಒಂಜಿ ಆತ ಕ್ರಮಕ್ಕಲು ಗೊತ್ತಾಬುಜಿ ದಯಪಂಡ ತಂತ್ರ ತೂಕುನೆಟ್ಟು ಒಂಜಿ ಐಕಾಯನ ಪ್ರಬಲವಾಯಿನ ಒಂಜಿ ಕ್ರಮಕ್ಕಲು ಉಂಡು ದೇವರ ಪಿದಾಯ ಬತ್ತಿ ಬೊಕ್ಕ ಅಲ್ಪ ತಂತ್ರ ವೈಕು ತೂಗೊಂಡ್ರಿ ಇತ್ತೆ ಮಾತ್ರಗಲ್ಗೆ ತೂನಾಗ ನೆಕ್ಕು ತೂಗುನಾಗ ಬುಡ್ಪುನ ನಮ್ಮ ಬಾರ್ಸವನ ಪೆಟ್ಟೆ ಬೇತೆ ಅಕ್ಲೆ ಇಂಚ ತಂತ್ರ ತೂಕರೆ ಅವೇ ಕ್ರಮಟ್ಟು 2 ಗಂಟೆ ಪೋಪುಂಡು ಪಟಾಂ ಪೋಪುಂಡು ನು ಮಾತ ಒಂಜಿ ಆದ ಕ್ರಮಕ್ಕಲು ಉಂಡು ಐನು ಒರಿತೋನು ಪೋಪುನವು ಇತ್ತದಕ್ಲ ಜವಾಬ್ದಾರಿ ಬೊಕ್ಕ ಒಲಜ್ಜನ ಅವನು ಪೋಪುಂಡು ಬೇತೆ ವಿಷಯ ಇಲ್ಲಲ್ಲಿ ಅದೇ ಅಂಚಾದ ಒಂಜ ಜವನೇರೆ ಪನ್ಪುನ್ ಮಣ್ಣ ಏನು ದುಂಬರಿಪುಲಿ ದುಂಬುದೇನು ಒರಿತೊಂದು ಹೊಸತನ್ನ ಅಲ್ಲಿ ಪನ್ಪಾರ ಓಕೆ ಸುನಿಲ್ ಸರ್ ಈ ಕಾರ್ಯಕ್ರಮಕ್ಕೆ ಎಂಕ್ಲೆ ಬರ್ತದೆ ಈದ್ ಪೂರ್ತಿ ಇನ್ನೊಂದು ಯಾತ್ ಅನುಭವ ನಮ್ಮೊಂದು ಯಾತ್ ಪಾತೇರಿಯ ಮಸ್ತ್ ಖುಷಿ ಅನ್ನ ದೇವಣ್ಣ ಎಂಕ್ಲೆಗ್ಲ ಅಂಚನೆ ಈರ್ಲೆಕ್ಕ ಕೆಲವರು ದಾದವಣ್ಣ ಪ್ರಚಾರಗ್ಲ ಬರಪುಜಿರು ಪಿದಾಡ್ಲ ತಿಕ್ಕುಜರು ಒಂಜಾ ತಾರನಾತಿಗೆ ಸೈಲೆಂಟ್ ಅದುಪ್ಪೇರು ಎಂಕ್ಲೆಗೆ ಅಂಚಿನ ಕಲಾವಿದರನ್ನ ಪಾತಿರ್ಭವನ ಒಂಡ ಖುಷಿ ದೇವಣ್ಣ ಒಂಜಾತ್ ನಿಖಲ್ನ ಅನುಭವ ಒಪ್ಪುಣು ನಿಖಲ್ನ ಸಾಧನೆ ಒಪ್ಪುಣು ನಿಖಲ್ನಾತೆ ಒಪ್ಪರ ಅಂಚಿನ ಕಲಾವಿದರು ನಿಜವಾದಲ್ಲ ಒಂಜಾತ್ ಸಾಧನೆ ಮಲ್ತುಪ್ಪೇರು ಸೊ ಇರಿ ನೀತು ಬರ್ತೆ ಎಂಕಲ್ ಎತ್ತದ ಎಂಕ್ಲಿ ಒಂಜಿ ಪಾತೆರ ಅವಕಾಶ ಕೊರಿ ಈರು ಒಂಜಿ ಆತ ಅನುಭವನ ಪಂಡಾರು ಮಸ್ತ್ ಖುಷಿಯಾನ ಕಲಾವಿದ ಕಾರ್ಯಕ್ರಮ ಬತ್ತಿನಿಕ್ಕೆ ಎಂಗ್ಲ ಸ್ಪಂದನ ಮಾಹಿತಿ ಬೊಕ್ಕ ಎಂಕ್ಲ ವೀಕ್ಷಕರ ಪರದಿರಿಗೆ ಧನ್ಯವಾದ ಸರ್. ನೋಡಿದ್ರಲ್ಲ ವೀಕ್ಷಕರೇ, ಇದು ಈ ವಾರದ ಕಲಾವಿದ ಸರಣಿ ಕಾರ್ಯಕ್ರಮದ ನೂತನ ಸಂಚಿಕೆ. ಓರ್ವ ಅದ್ಭುತವಾದಂತಹ ಕಲಾವಿದ ಉಡುಪಿ ಜಿಲ್ಲೆಯ ಪ್ರಸಿದ್ಧ ಸುಬ್ರಹ್ಮಣ್ಯ ಕ್ಷೇತ್ರಗಳಲ್ಲಿ ಬಂದು ಸೂಡ ಸುಬ್ರಹ್ಮಣ್ಯ ಸನ್ನಿಧಿ, 12 ದಿನಗಳ ಜಾತ್ರೆ, ಒಂದಷ್ಟು ಜವಾಬ್ದಾರಿಗಳು, ಶಾಲೆಯಿಂದಲೂ ತಪ್ಪಿಸಿ ಬರುವಷ್ಟು ಒಂದು ಸಂಗೀತದ ಬಗ್ಗೆ, ಚಾಕರಿಯ ಬಗ್ಗೆ ಒಂದಷ್ಟು ಒಲವು, ದೇವರ ಚಾಕರಿಯನ್ನು ಮಾಡ್ತಾ ಒಂದಷ್ಟು ಪ್ರಸಿದ್ಧಿಯನ್ನು ಪಡೆದಂತಹ ಮತ್ತು ತನ್ನ ಸರಳತೆ ಮತ್ತು ಅತ್ಯಂತ ವಿನಯತೆಯಿಂದ ಅಪಾರ ಅಭಿಮಾನಿ ಬಳಗವನ್ನು ಪಡೆದುಕೊಂಡಿರುವಂತಹ ಸೂಡದ ಸುನಿಲ್ ದೇವಾಡಿಗ ನಮ್ಮ ಇಂದಿನ ಅತಿಥಿಯಾಗಿದ್ದರು. ಅವ್ರ ಜೊತೆ ಮಾತಾಡಿದ್ವಿ, ಒಂದಷ್ಟು ವಿಚಾರಗಳನ್ನು ಹಂಚಿಕೊಂಡ್ವಿ. ಇದು ಈ ವಾರದ ಕಲಾವಿದ ಕಾರ್ಯಕ್ರಮ. ಇನ್ನೊಬ್ಬ ಅದ್ಭುತ ಕಲಾವಿದನ ಜೊತೆ ಮುಂದಿನ ಬಾರಿ ಬರ್ತೀನಿ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ.